ಒಂಜಿ ಚಪ್ಪಾಳೆ ಪಾಡ್ಡೆ ನಮ್ಮ ಸಂಸಾರಲ ಅಂಚನೆ ಇಪ್ಪಡು ಬಂದು ಸಂಸಾರಡು ಭಂಗ ಬರ್ಪುಣ ಸಹಜ ಅಂಡ ಇನ್ನು ಏತೋ ಸಂಸಾರಡು ವಿಚ್ಛೇದನ ಮನ್ಪುಣಂಚಿನ ಒಂದು ಕೋರ್ಟದ ಜಡ್ಜಿ ಬಣ್ಪೇರು 1,000 ಮದಿಮೇಡು 300 ಮದಿಮೆ ಒಂಜಿ ತಿಂಗಳದಲ್ಲ ಡೈವರ್ಸ್ ಕೇಸ್ ಆಗಿ ಬರೋದು ದುಂಬು ಗುರು ಹಿರಿಯರಿದ್ದು ನಿಶ್ಚಯಿಸಿರುತ್ತೇವೆ ಅಂದ ಏಪ ಕಾಕಾಜಿ ಪ್ರಿಂಟ್ ಆವಂದಿತ್ತಂಡ ಅಪಗ ಇದು ಡೈವರ್ಸ್ ಇಜ್ಜಾನ್ ಏಪ ಫೇಸ್ಬುಕ್ ಬ್ಯಾಂಕ್ ಪಾಸ್ಬುಕ್ ಮದ್ಮೇರ ಶುರು ಅಂಡತ್ತ ಆ ತನಕ ವಿಚ್ಛೇದನ ಜಾಸ್ತಿ ಆಲೋಚನೆ ಮಲ್ತೋರುಂಡಮ್ಮ ಒಂಜಿ ಸಾಂಸಾರಿಕ ಜೀವನ ಅವೊಂಜಿ ಬಾರಿ ಪೂರ್ಲುಡೆ ನಡಪುಡಿನಿ ಒರಿಯ ಗೊತ್ತಿತ್ತಿನ ವಿಷಯ ಅಪ್ಪೆ ಗೊತ್ತಿತ್ತಿನ ವಿಷಯ ಅಮ್ಮೆರೆ ಗೊತ್ತಿಜ್ಜಿ ಅಟ್ಲೀಸ್ಟ್ ಓಡೆ ಪೋಂದುಲ್ಲ ಅಂದ ಪಂಡದ ಬೋಪಣಂಚಿನಲ್ಲ ಕ್ರಮ ಇಜ್ಜಿ ಲಾಸ್ಟ್ ಪೊಲೀಸ್ ಸ್ಟೇಷನ್ ಹಿಡಿದು ಫೋನ್ ಬತ್ತ ನಡೆದಾಗ ಗೊತ್ತಾಪಣೆ ನಿಮ್ಮ ಮಗುವಿಗೆ ಬೆಂಗಳೂರಿನಲ್ಲಿ ಆಕ್ಸಿಡೆಂಟ್ ಆಗಿದೆ ಅಲ್ಲ ಅವಳು ಬೆಂಗಳೂರಿಗೆ ಹೋಗ್ಲಿಲ್ಲ ಅವಳು ಚೆನ್ನೈಗೆ ಹೋದದ್ದು ತೂಲೆ ನಿಖಲ್ ಬೋಡಾಂಡ ನಿಮ್ಮ ಮಕ್ಕಳು ಯಾರೋ ಒಟ್ಟಿಗೆ ಪಾರ್ಕಲ್ಲಿ ಸಿಕ್ಕಿ ಬಿದ್ದಿದೆ ಓಟೆಗೆ ಪೋವೊಂದುಲ್ಲ ಪಣ್ಪಣಂಚಿನಲ್ಲ ಕೆಲವು ಜೋಕುಲು ಪಣ್ಪು 10-40 ವರ್ಷಕ್ಕೆ ದುಂಬಬಹುದು ಕೇಳಲಿ ಮಗೆ ಓಡೆ ಪೋತೆ ಕರೆಕ್ಟ್ ಪಣಂತೀರ ಮಗೆ ಇಂಚಿನಾಡೆ ಪೋತೆ ಈತು ಬರ್ತಗೂ ಬರ್ಪೆ ಆ ಪೊರ್ತಗೂ ಮಗೆಲ್ಲ ಬರೋಂತಿ ಈತೆ ಬೋದು ಕೇಳಲೆಗೆ ಮಗೆ ಓಡೆ ಪೋತಿ ಪೋತಿ ಆತಿ ಮಗಲೋಡೆ ಪೋತಲ್ ಬರ್ಪಲ್ ಗ್ಯಾರಂಟಿ ಒಂಜಿ ಅಟ್ಲೀಸ್ಟ್ ಅವು ಆಂಡಲ ನಮ್ಮ ಅಪ್ಪೆ ಮಾಡ ಪಂಡದು ಬೋಡು ಇಂಚಿನಡೆ ಪೋಂದುಲ್ಲ ಅದಕ್ಕೋಸ್ಕರ ಹೆಚ್ಚಿನ ಒಂಜಿ ಇಲ್ಲಲ್ಲ ಗಡತನ ಇದು ಮಲ್ಲ ಬಾಳೆಹಣ್ಣೆ ತೊಂಬೋತೀರ ಡಿನ್ನರ್ಗೆ ಅಪ್ಪೆ ನಾತೆಗೆ ಅಮ್ಮೆರ ನಾತೆಗೆ ಬಾಳೆ ಬಲ್ತೋಂದು ಬತ್ತದು ಅಪ್ಪನ ನಡೂ ಬೆರಿ ಕೊಂಜಿ ಡಿಪ್ ಬದಿ ಐಕ್ಯ ಪಣ್ಪುಣೆ ನಡು ಬೆರಿಟ್ಟು ಜಾಗೆ ಬುಡುಡ್ಚಿ ಜೋಕುಲಾಕು ಬಾ ಫಸ್ಟ್ಗೆ ಟೈಲರ್ಡ ಪಣ್ಲೆ ನಡು ಬೆರಿಟ್ಟು ಹೆಚ್ಚ ಜಾಗೆ ಬುಡುಡ್ಚಿ ಜೋಕುಲು ಹಾಕಬಾ ಕೆಲವುದಕ್ಕಲ ನಡು ಬೆರಿಟ್ಟು 10 ಜೋಕುಲು ಹಾಕೊಳ್ಳಿ ಆತು ಜಾಗೆ ಉಂಟು ದಿಬ್ಬ ಪಾಡ್ನಾಗ ಅಬ್ಬಾಂಡೆ ರಮ್ಮೆ ಅಪ್ಪೆ ತಾದಮ್ಮ ನಿಮ್ಮ ಸಮಸ್ಯೆ ನಮ್ಮೆ ಇಡದೆ ಹಾಕಿ ನಮ್ಮೆ ಬೊಕ ಅವಳೆ ಜಾಗೆ ಎತ್ತನ ಬೊಕ ಓಡಿ ಹಾಕೊಡು ಅಂಡಿ ಹಾಕಂದಾನೆ ಹೆಂಗ ಪಡ್ಕೆ ಯಾರು ಚುಕ್ಕ ಬಿಡೇನ ಕೈ ಬಿಡಿ ಬಿಡು ಹೆಂಗ ಪಡ್ಕೆ ಯಾರು ನೋಡಿ ಈತ ಜನತೆ ಎದುರು ನಾಚಿಗೆ ಮಾನ ಮರ್ಯಾದೆ ಇಜ್ಜ ಅಂದನ ಇನ್ನುವೇ ಕರ್ಮಗ ನೀನು ನೋಡೆಲ್ಲ ತುಂಬ ಬುಜಿಯಾನ ಈತ ಜನತೆ ಎದುರು ಪಡ್ಕೆ ನಾನು ದುಂಬುಗೂ ಪಡ್ಕೆ ಬತ್ತಂಡ ನಿಕ್ಲು ಪೋಳಿ ಅದು ಅಲ್ಲಿ ಒಯ್ತೊಂದಿಲ್ಲ ಅಲ್ಲ ಸೈಸ ಒಂದು ಜಲ ಮತ್ತು ಮಲ್ಲ ಕಟ್ಟಬಾರ್ದು ಅದು ಮರಿಯಲ್ಲತ್ತ ಪಾಪ ಆರೆಗೆ ಬೇಜಾರಾಪುಂಡದ ಅನ್ನ ಏನ್ ಲಕ್ಕದ ಬೋಣಗ ಬೇಜಾರಾಪುಂಡದ ಅನ್ನ ಬಡ್ಚಿ ಸೀದಾ ಲಕ್ಕೊಂದು ಬೋಳಿ ಅದು ಕೆಲವು ಜೋಕ್ಲೆಗೆ ಸಮಸ್ಯೆ ಅಂಚ ಅದು ಈತ ಜನತೆ ಎದುರು ಮರ್ಯಾದೆ ಎತ್ತ ನನ್ನ ದುಂಬುಗು ಪಡ್ಕೆ ಬತ್ತನ ದಾಂಡ್ಲ ಪಡ್ಕೆ ಅಂತ ಬಣ್ಣಿಯರವಲ್ಲಿ ಅಮ್ಮ ಎಂಕ ಗುಟ್ಟು ಬಣ್ಣಿಯರಂಡು ನೀನು ಅಣಂಚಿಲೆ ತಂದು ಪೋಪೆ ಈ ಎನ್ನಕ್ಕೆ ಬಿಟ್ಟು ಗುಟ್ಟು ಪಣ್ಣಿಯರಲ್ಲೇ ತೊಂಪೋಯಿನೆಂದು ಹಾಪುಂಡು ಪಡ್ಕೆ ಮೇಯ್ತು ಬರ್ಬೇಕು ಜಾಗ್ರತೆ ಆಂಡತ್ತ ಡಿನ್ನರ್ ಮುಗಿಂಡು ಇಲ್ಲಡೆ ಬತ್ತು ಬಾಲೆಗೆ ರಾಚಾರೋಗ ಅಮ್ಮೆರ ನೊಟ್ಟಿಗೆ ಜಿತ್ತು ಅಮ್ಮೆರೆಗೊಂದು ಸಂಗತಿ ಗೊತ್ತು ಪುಳ್ಯ ಗಂಟೆ 3:45 ಗಂಟೆಗೆ ಬಾಳೆ ಅಮ್ಮೆರೆಲ್ಲ ಕಾದು ಪಣ್ಕೊಂಡು ಅಪ್ಪ ಹೆಂಗೆ ಗುಟ್ಟುವ ನೋಡು ಮುಸುಂಟುಗು ತೋರುತ್ತೆ ಅಂಡ 32 ಕೂಲಿರಟ್ಟು ನೋಡು ಬಾಸೆಗೆಟ್ನೆ ನಿಕ್ಕ ಗುಟ್ಟು ಬಣ್ಣಿಯರ ಇತ್ತೇನ ಬರುತ್ತು ಅಂಡಿ ಅವಳು 8 ಲೀಟರ್ ಸ್ಪ್ರೈಟ್ ಬರುತ್ತೆ ಏರಿ ಗೊತ್ತು ತಡೆ ಪೂಜೆ ಆಗಿ ಅಪ್ಪ ಹಿಂಗೆ ಇತ್ತೇನೆ ಬನ್ನೋದು ಇತ್ತೆ ಬಡ್ಚಿ ಬಂಗಾರು ಏನು ಎಲ್ಲೇ ಪಣ್ಪೆ ಕೋಡೆ ಕೋಲಾಪುರ ಆದ ಬಣ್ಣಗ ಲೇಟ್ ಆಯ್ತು ನಿದ್ರೆ ಬರ್ತು ಬೇಗ ರೆಡಿ ಆತನ ಬುಡಿಯಂಡ ರೂಮದ ಕಿಟಕಿಡೆ ಬೋದು ಕೈತಲ್ಲ ಸ್ಲ್ಯಾಪ್ಗೆ ಬೋದು ಅವಳು ಹಾಕ್ಲು ಕೊಟ್ಟಾಯಣ್ಣ ಯಾರ್ಯಾಡ್ದು ಆತ ಕೊಟ್ಟಾಯಿ ಪೂರಾ ಕೋಕಾವ್ ಅಪ್ಪ ಹಿಂಗಿತ್ತೇನೆ ಮರಡು ಪಂಡ ಬಾಸರ ತಪ್ಪಜಿ ನಿಕ್ಕೆ ಮುಜಿ ಸರ್ತೆ ಪಂಡ ಇತ್ತ ಬಡ್ಚಿಂದು ಅಂಚಲ ಅಪ್ಪ ನೋಡ ಅಂಡ ಮೆಲ್ಲ ಎನ್ನ ಕೆಬಿಟ್ಟು ಪಣ್ಣ ಬೇ 1 ಲೀಟರ್ಲ ಕೆಬಿಟ್ಟು ಪಂಡೆ ಅಮ್ಮೆ ಚೆಂಬು ಆತೊಂದು ಕೆಬಿತ್ತ ಡಾಕ್ಟರ್ನಾಗ ಆಯ್ತಲ್ಲ ಇಲ್ಲ ಅದಕ್ಕೋಸ್ಕರ ಬನ್ನಿ ಇಲ್ಲಲ್ಲ ಮಾನವೀಯ ಸಂಬಂಧಲು ಬಣ್ಪಣಂಚಿನ ಬೋಡು ಆಕೆ ಆಟಿ ಅಮಾವಾಸ್ಯೆ ದಾನಿ ನಮ್ಮ ಬರ್ಸಾಪುರ ಬರ್ಪುಣ ಈ ಪೊರ್ತುನು ನಮ್ಮ ತುಳುನಾಡದಕ್ಕಲಿ ಆ ಒಂಜಿ ಬಾನದರಸುನ ಡಿಬ್ಬನವತ್ತಲೆ ಕಾಂಡಿ ಬಾನದರಸುನ ಬಾರಿ ಡಿಬ್ಬಾನ ಅದಕ್ಕೋಸ್ಕರ ಇಡೀ ವರ್ಷ ಬರೋಡು ನಂಗೆ
ಆ ಪರ್ಸನ್ ಎಂಚಲ್ ಎತ್ತೊಂದಿತ್ತೆರದುಲೆ ಬಾನದರ ಸುನ ಬಾರಿ ದಿಪ್ಪಾಣ ಒಂಜಿ ಚಪ್ಪಾರೆಡು ಪ್ರೋತ್ಸಾಹ ಕೊಡ್ಲಿ. ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ದರಸುನ ಬಾರಿ ದಿಬ್ಬಾಣ ಭಕ್ತಂಡೆ ಗೌಜಡು ಮಲ್ಲ ಮಿನದನ ಬಿರುದು ಬಲ್ಮಾಣ ಬಾಣದರಸುನ ಬಾರಿ ದಿಬ್ಬಾಣ ಭಕ್ತಂಡೆ ಗೌಜಡು ಮಲ್ಲ ಮಿನದನ ಬಿರುದು ಬಲ್ಮಾಣ ಕೊಚ್ಚಿ ಮೇಲುವೆ ತೋರಣ ಕಟ್ಟದಿರು ಆ ಮೇಘಲೋ ಕೊಡು ಕೋಡಿ ಕೋಡಿಡು ತಿಡುಂಬು ಕೊತ್ತದಿರು ಕುರ್ಚಿ ಮೇರುಮೆ ತೋರಣ ಕಟ್ಟದಿರು ಆ ಮೇಘಲೋ ಕೊಡು ಕೋಡಿ ಕೋಡಿಡು ತಿಡುಂಬು ಕೊತ್ತದಿರು ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಬಾಣ ಬಿರ್ಸ ಕಡಿನ ದೀಪದೆರು ನೆರಳಿಗಡೆ ಬರುಮೆಲ ಪಗೆಲು ಚೀಟಿಗೆ ತುಡರು ಕೊತ್ತದೆರು ಬಾಣ ಬಿರ್ಸ ಕಡಿನ ದೀಪದೆರು ನೆರಳಿಗಡೆ ಬರುಮೆಲ ಪಗೆಲು ಚೀಟಿಗೆ ತುಡರು ಕೊತ್ತದೆರು ಗಾಳಿ ಗೊಂಚಲು ಬೇಗ ಪೀಟದೆರು ಪನ್ನೀರು ತಲ್ಪದು ಬೇಸೆ ಪಾಡದ ಸೇಜ ಪಾಲಿದೆರು ಗಾಳಿ ಗೊಂಚಲು ಬೇಗ ಪೀಟದೆರು ಪನ್ನೀರು ತಲ್ಪದು ಬೇಸೆ ಪಾಡದು ಸೇಜ ಪಾಲಿದೆರು ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಭೂಮಿ ಅಪ್ಪೆದು ಬಾರಿ ಸಡಗಾರ ಮೈದಿಂಗಿ ಪೊರ್ಲದ ಪಟ್ಟೆ ಪಟ್ಟೆ ಐಸ ಸಿಂಗಾರ ಭೂಮಿ ಅಪ್ಪೆದು ಬಾರಿ ಸಡಗಾರ ಮೈದಿಂಗಿ ಪೊರ್ಲದ ಪಟ್ಟೆ ಪಟ್ಟೆ ಐಸ ಸಿಂಗಾರ ದೇಶ ಪೇಂಗಡು ಪೇಯ್ತು ಬರೆಲುಂದು ಬಸದಾಂತಿ ನಾಲಿಗೆ ಜೌವದೌತನ ಬತ್ತಂಡಿರ್ಕೊಂಡು ದೇಶ ಪೇಂಗಡು ಪೇಯ್ತು ಬರೆಲುಂದು ಬಸದಾಂತಿ ನಾಲಿಗೆ ಜೌವನೌತಿಗೆ ಬತ್ತಂಡಿರ್ಕೊಂಡು ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಬಾಣದರ ಸುನ ಬಾರಿ ದಿಬ್ಬಾಣ ಭಕ್ತಂಡೆ ಗೌಜಡು ಮಲ್ಲ ಮಿನದನ ಬಿರುದು ಬಲ್ಮಾಣ ಕುರ್ಚಿ ಮೇರುವೆ ತೋರಣ ಕಟ್ಟದಿರು ಆ ಮೇಘಲು ಕೊಡು ಕೋಡಿ ಕೋಡಿಡು ತಿಡುಂಬು ಕೊತ್ತದಿರು ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಒಂಜಿ ಚಪ್ಪಾಳೆ ಬರ್ಲೆ ಬಂದು ಲೈಕೋಸ್ಕರ ಇಂಚಿತನ ಪುರ ಸಾಹಿತ್ಯ ನಮ್ಮ ಜೋಕ್ಲೆಗೊಂತೆ ಕೇನೋಡು ತುಳು ಸಂಸ್ಕೃತಿ ತುಳು ಆರಾಧನೆ ಒರಿಯೋಡು ನಾಂಡ ನಮ್ಮ ಇಂಚಿತನ ಸಾಹಿತ್ಯಲೇನು ಅಂತ ಪರಿಚಯ ಮಾಡ್ತು ನೋಡು ಆಯ್ತಾ ವಿಷಯ ಅಲ್ಲ ನಮ್ಮ ಜೋಕ್ಲೆಗೊಂತೆ ಗೊತ್ತಾವಡು ಬಜಿ ಮಾರ್ಕ್ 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 ನನ್ನತ ಜೋಕ್ಲೆ ಗೀತು ನೋಡು ಮಾರ್ಕ್ ಅಂತ ಕಮ್ಮಿ ಆಂಡಲ ತೊಂದರೆಜ್ಜಿ ಬಾಲೆ ರಿಮಾರ್ಕ್ ಬರನ್ಲೆಕ್ಕ ನಿನ್ನ ಜೀವನ ನೊಂಜಿ ಪೊರ್ಲುಡೆ ತೂವಣ್ಲ ಆತೇಯ ಐಕೆ ಮೂಜಿ ಎಮ್ಮಡ್ದು ದೂರದಿಲೆ ನಾಲ್ ಎಫ್ ಸೇರ್ಸಾಲೆ ಬಂಡೇರು ಫಾಲೋ ದ ಮಾಸ್ಟರ್ ಹಿರಿಯಕ್ಲು ಬಂಡೇನಂತ ಕೇಳಲ್ಲ ಫೇಸ್ ದ ಡೆವಿಲ್ ಕಷ್ಟನ ಎದುರಿಸವನ ತಾಕತ್ತು ಬರಡು ಫೈಟ್ ಟು ದ ಎಂಡ್ ಜೀವನದ ಕಡೆ ಮುಟ್ಟ ಹೋರಾಟ ಮಲ್ಪುಲ ಫಿನಿಶ್ ದ ಗೇಮ್
ಬೊಕ ನಿನ್ನ ಜೀವನನ್ನು ಫಿನಿಶ್ ಮಾಡು. ಅದಕ್ಕೋಸ್ಕರ ಇನಿ ಒರಿಯನ ನರಮಾಣ್ಯನ ಜೀವನೋಡು ಪುಟ್ಟು ನಡೆದು ಸೈಪುನಾಡೆ ಮುಟ್ಟ ಸಂಗೀತಗ ಆತು ಬಿಲ್ಲೆ ಉಂಟು. ಡಿಪ್ರೆಷನ್ ಕಾಯಿಲೆ ಬತ್ತನಂಚಿನ ಪೇಷಂಟ್ ನಕ್ಲಿಗೆ ಡಾಕ್ಟರ್ ಮಾತ್ರೆ ಬರೆದು ಕುರಿತು ಪಣ್ಪುಣೆಂಚಿನ ಬಂಡ ದಿನಕ್ಕೆ ಅರ್ಧ ಗಂಟೆ ಎಡ್ಡೆ ಸಂಗೀತ ಗೆಣ್ಲಿ. ಆಕೆ ಬೇಜಾರನಗ ಬಂಗಮಣ್ಣಗ ಸಯ್ಯರೆ ಬೋಪುಣೆತ್ತು ಒಂಜಿ ಚೂರು ಆ ಜೋಕಲ್ನ ಮನಸ್ಸು ಗಟ್ಟಿ ಮಲ್ತದು ಎಡ್ಡೆ ಒಂಜಿ ಸಂಗೀತದ ಮೂಲಕ ಆ ಜೀವ ಬದುಕಾವಣಂಚಿನ ಪ್ರಯತ್ನ ನಮ್ಮ ಮಾತೆರ್ಲ ಮಲ್ಪೋಡು. ಬಜಿ ಮಾರ್ಕದ ಬಿರವಡೆ ಪೋಂಡ ವಹಿವಾಟ ಬೊಕವಂತೆ ನಮ್ಮ ಇಲ್ಲಲ್ಲ ಅರ್ಧ ಸಮಸ್ಯೆ ಪರಿಹರ ಕಾರಣದಾದ ಪಂಡ ಯಾವ ಮನೆಯಲ್ಲಿ ಗಂಡ ತಾಳಬೇಕು, ಹೆಂಡತಿ ತಾಳಬೇಕು, ಎಲ್ಲರೂ ತಾಳಬೇಕು, ಮಕ್ಕಳು ತಾಳಬೇಕಾದ್ರೆ ಮನೆಯಲ್ಲೊಂದು ತಾಳಬೇಕು. ಭಜನೆ ದೂರಾಯಿನೇ ನಮ್ಮ ಇಲ್ಲದ ಸಮಸ್ಯೆಗೆ ಕಾರಣ. ಬೊಲ್ಪುಗು ಬೈಯಡು ಅಟ್ಲೀಸ್ಟ್ ಆ ತಾಳನೊಂಜಿ 2 ಸರ್ತಿ ಬೊಟ್ಟು ದಾಂಡ್ಲ ನಮ್ಮ ಇಲ್ಲಲ್ಲ ದೇವರನ ಸ್ಟ್ಯಾಂಡ್ದಾಗ ಆಯ್ತಾಡೆ ದೀವು ದಾಯೆಂದು ಬಂಡ ನಮಗೆರಪ್ಪ ಈ ಕ್ಷೇತ್ರಕ್ಕೆ ಬರ್ತದ ಪರಕೆ ಬಂಡ ಎಂಕ್ಲಿಗೆ ನೆಮ್ಮದಿ ದಿಕ್ಕುಜ, ದೇವಸ್ಥಾನಕ್ಕೆ ಬೋದು ಪರಕೆ ಬಂಡದ ಸೇವೆ ಮಲ್ಪಾಂಡ ನಂಗೆ ನೆಮ್ಮದಿ ದಿಕ್ಕುಜ ತಿಗೊಂಡು ಅಂಡ ಇಲ್ಲಲ್ಲ ಪಿರ ಸಮಸ್ಯೆ ಬತ್ತಂಡ ಪಿರ ಅಡೆಗೆ ಬೋದು ದಾಯೆ ಲೊಕೇಶನ್ ಕಡಪುಟ್ ನಾಡದಕ್ಕೆ ಮ್ಯಾಪಲ್ಲಿ ತಂದು ಬರ್ಬೋದು. ಇಲ್ಲಡಿದ ದೇವರಿಗೆ ಲೊಕೇಶನ್ ಕಡಪುಟ್ ನಂಚಿನ ಏಕೈಕ ವ್ಯವಸ್ಥೆ ಉಂಟು ನಾಂಡ ಐಕ್ ಭಜನೆ ಎಂದು ಉದಾರ ದುಪುರ ಸಂಸ್ಕಾರ ಬರ್ಪುಣ್ ಐಕ್ ಭಜನೆ ಆ ರಡ್ಡೆನ ಸೇರ್ಸಾವಣ ತಾಳನ್ನು ಬಿಡ್ದು ನಾಳೆನ ಕಿರ್ಪುಣ ಪಬ್ಜಿ ಗೇಮ್ ದಯ ಮಲ್ತದ ಜೋಕಲ್ಡ ಕೊರೊಡ್ಚಿ ಐಕ್ ಪ್ರತಿ ಇಲ್ಲೊಂಜಿ ಬೊಲ್ಪುಗು ಬಯ್ಯಾಡೊಂಜಿ ತಾಳದ ಶಬ್ದ ಅನ್ಲ ಬರು ಇಡೀ ನಿಖಿಲ್ ಎತ್ತಿನ ಏರೇನು ಬಂಡ ವಿಠಲ್ ನಾಯಕೇರೇನು ಈ ತಂಡಗೂ ನಾಯಕಿಯರು ವಿಠಲ್ ನಾಯಕಿಯರ ಈ ತಂಡದ ನಾಯಕಿಯರು ಏರು ಬಂಡ ವಿನಾಯಕರು. ಈ ಯೂಟ್ಯೂಬ್ 1000 ಲಕ್ಷಗಟ್ಟಲೆ ಫಾಲೋವರ್ಸ್ ಇತ್ತಿನಲ್ಲ ಈ ಟ್ಯೂಬ್ ಸರಿ ದೀಪುಣೆ ನಮ್ಮ ಉಸ್ತುವಾರಿ ದೇವೇರತ್ತ ದೈವಲ ಐಕ್ ದೇವರಡ ಕೆಲಸ ಇಂಚಿನ ಕೇಳಣೆ ಎಂದೇ ಗೊತ್ತಾಗ ಒರಿಬೋದು ಕೇಂಡೆಗೆ ದೇವರೇ ನೆಕ್ಸ್ಟ್ ಒಂಜಿ ಜನ್ಮ ಉಂಡು ನಾಂಡ ಮಾತೆರ್ಲ ಎಂಕ ಕಾಸು ಕೊರಡು ಎನಡ ಇರ್ಲ ಕಾಸು ಕೇಂದ್ರ ಬಲ್ಲಿ ದೇವರು ತತಾಸ್ತು ಬಂಡಿ ನೆಕ್ಸ್ಟ್ ಜನ್ಮಡ ಪುಟ್ಟನಾಗಣೆ ನಾಟುನಕಲ್ನ ಕಾಲನಿ ಇಡಲಿ ಕೆ ಆಡೆ ಕಲೆಕ್ಷನ್ಗೆ ಇರ್ಲ ಹೋಗಿ ಬೊಕೋರಿ ದೇವರಡ ಕೇಂಡೆ ದೇವರೇ ನಾನೊಂಜಿ ಜನ್ಮ ಉಂಡು ನಾಂಡ ಅಕಲ್ನಕಲ್ನ ಬೇಲೆ ಅಕಲಕಲೆ ಮಲ್ಪಡು ಎಂಕ ದುಡ್ಡು ಮಾತ್ರ ದಿಕ್ಕೋಡು ತತಾಸ್ತು ಬಂದಿರ ದೇವಿ ನೆಕ್ಸ್ಟ್ ಜನ್ಮಡ ಸುಲಭ ಶೌಚಾಲಯ ಕಾಸ್ತೆ ತೊಂಡಿ ಅಕಲ್ನಕಲ್ನ ಬೇಲೆ ಮಲ್ತು ನೀರು ಬಾಡ್ದು ಬರ್ಬೇರೆ 5 ರೂಪಾಯಿ ನಾಂಡ ಯಾಕೆ ದೇವರಡ ಈತೆಗೆ ನೋಡಿಗೆ ಓ ಶ್ರೀಮಂತ ರಾಜಗುಳಿಗ ಈ ಎಂಕು ಓವು ಕೊರ್ತು ಜನ ಆಯ್ತ ಬಗ್ಗೆ ಮಂಡೆ ಬೆಚ್ಚ ಮಲ್ಪ ಅಂದ ಲೆಕ್ಕ ಮಲ್ಪು ಈ ಎಂಕು ಓವು ಕೊರ್ತನ ಆಯ್ತ ಬಗ್ಗೆ ಅಹಂಕಾರ ಬರದ ಲೆಕ್ಕ ಮಲ್ಪು ಈತು ಮಲ್ತಾಂಡ ಯಾವ ಕೊರಂದನೆತ್ತ ಬಗ್ಗೆ ಮಂಡೆ ಬೆಚ್ಚಲ ಕೊರ್ತನೆತ್ತ ಬಗ್ಗೆ ಅಹಂಕಾರ ಬತ್ತನ ಮಾತ್ರ ನಮ್ಮ ಜೀವನಕ್ಕೂ ತೊಂದರೆ ಆಗ. ಐಕೋಸ್ಕರ ಈ ಸಂಸ್ಕೃತಿನ ನಮ್ಮ ಜೋಕ್ಲಿಗೆ ಗೊತ್ತಾವು ಐಕಿ ಇಲ್ಲಲ್ಲ ಭಜನೆ ಆಡು ಅಂತ ವಿಠಲ್ ನಾಯಕರನ್ನ ಮಲ್ಲ ಜನ ಮಲ್ಪೊಡ್ಚಿ ನಮ್ಮ ತಂಡಗೂ ವಿನಾಯಕರ ನಾಯಕರು ಯಾರು ಮಲ್ಪ ಒಂದುಲ್ಲೇರು ನಮ್ಮ ಮಲ್ತೊಂದುಲ್ಲ ವಿಠಲ್ ನಾಯಕರನ್ನ ಮರತು ಬಿಡ್ಲೆ ಬಂಡ ಓಂ ಶಾಂತಿ ಪಾಡೊಡ್ಚಿ ಅದು ಪಾಡ್ದೆ ಐಕ ಬಣ್ಣೆ 2 ವರ್ಷ ದುಂಬು ಮೇ 18ಮ ತಾರೀಕು ದಾನಿ ವಿಠಲ್ ದಾಸ್ ಪಣ್ಪುಣಾರು ಜೀವ ಉಡಿಯ ಎನ್ನ ಫೋಟೋ ಪಾಡ್ದು ಪಾಡಿ ಗೀತ ಸಾಹಿತ್ಯ ಖ್ಯಾತಿಯ ವಿಠಲ್ ನಾಯಕ್ ಇನ್ನಿಲ್ಲ ಓಂ ಶಾಂತಿ ಪೊರ್ಲೂಡೆ ಗುಳ್ಳೊಂದು ಲ್ಯಾನ್ ಇಲ್ಲ ಎಂಕೆ ಫೋನ್ ಇರು ಪೋಯಾರಿಗೆ ಪಂಡ ಸಿಮ್ಮದ ವ್ಯಾಲಿಡಿಟಿ ಉಂಡತ್ತ ಅವು ಪುಣಗೊಂಡನಾಗ 4-5 ಅಡಿಟ್ಟು ದೀಪೇರು ನಮ್ಮ ಮನಸ್ಸು ಹೊರ ಒತ್ತದು ಕಡಪುಡ್ನಾಗಲ್ಲ ನಮ್ಮ ಜಾಗ್ರತೆ ಮಾಡ್ತು ಅದಕ್ಕೋಸ್ಕರ ಓಂ ಶಾಂತಿ. ಅವಾಗ ಕೊರೋನಾ ಟಾಪ್ ಹೊಡಿತು ಕೊಣಕ ಬಂಡ ಗಂಧದ ಮಲೆ ಕೊಣೆರೆ ಅಂಗಡಿ ಬೊಲ್ದು ಗುಂಟು ಕೊಣೆರೆ ಅಂಗಡಿ ಮಲ್ಲಿಗೆ ಪೂ ಕೊಣೆರೆ ಅಂಗಡಿ ಊದುಬತ್ತಿ ಕೊಣೆರೆ ಅಂಗಡಿ ಯಾನ ಸಹಿತನೇ ಮೂಜಿ ಗಂಟೆ 12 ಗಂಟೆ ಬಂದಾತ ಅಂಚಿನ ಒಂಜಿ ಆಪತ್ಕಾಲೋಡೆ ಅನ್ ಸೈವೇನ ಎಂಕ್ಲ ಸುರು ಸೈನಾಗೆ ಪಲ ಅಂಚಿನ ಸೈಯರ ಬಲ್ಲಿ ಅದಕ್ಕೋಸ್ಕರ
ಪಣ್ಣ ಪಾತೆರ ಅಂದ ಅಂತೂ ಓಡ್ನ ಮಚ್ಚು ಅಪ್ಲೈ ಮಲ್ಪೋಡ್ನ ಅಪ್ಲೈ ಮಲ್ತಜಿಂದಾಂಡ ಪ್ರಯೋಜನ ಐಕ ನನತ ಜೋಕ್ಲೆಗೆ ಒಂಚೂರು ಕಂಡಾಬಟ್ಟೆ ಫೇಸ್ಬುಕ್ ಇಡಲಾರ್ದಾಂಡ ಕಣ್ಣುಲ ಮೆದುಳುಲ ಇದು ಪೂರ ಒಂತೆ ಜಾಗ್ರತೆ ಮಲ್ತೊಂಡ್ಲಿ ಐತ ಬದಲಿಗೆ ಪೇತೆ ಗಾರ್ಡನಿಂಗ ಎಡ್ಡೆಡ್ಡೆ ಕಲೆನ ಮಾರ್ಕ್ ನಮ್ಮ ಮಾರ್ಕ್ಡ್ ಬತ್ತನತ್ತಲ ಹತ್ತು ಎಂಕ 10ನೇ ಕ್ಲಾಸ್ ಪ್ರಿಪರೇಟರಿ ಪರೀಕ್ಷೆ ಗಣಿತ 104 ಮಾರ್ಕ್ ಆ ಮಾಸ್ಟರ್ಗೆ ಅಪಗಣೆ ಗೊತ್ತು ಬೇ 4 ಜನ 21 ಕಾರ್ಯಕ್ರಮ ಅಲ್ಪವೇನು ಅವ್ರು ಮುಪ್ಪ ಕೊರತುಂಡ ನಾಟಕದ ಟೀಮ್ ಅಲ್ತದ್ವಿ ಅದಣ್ಣ ಭೋಜರಾಜನ್ ಅವ್ರು ನಾಳೆ ಕೊರಿಯರು 4 ಜನ 21 ಇನ್ನಿವತ್ತೆ ಯಾಂಕ್ ಮಾರ್ಕ್ಡ್ ಯಾನಿಜ್ಜಿ ದಯಬಂಡ ಇಂಕ ಗಣಿತ ಆಪುಜಿ ನಿಕ್ಲಾ ಆಪುಜಿ ದಯಬಂಡ ಐಟು ಪಣ್ಪುಣ್ಯ ಕಂಡು ಇಡಿ ಅಂದ ತತುಲೆ ಕಂಡು ಇಡಿ ಒಂದು ಬಸ್ಸು ಪೊಳಲಿಯಿಂದ ಪಚ್ಚನಾಡಿಗೆ ಬರಲಿಕ್ಕೆ 3/4 ಗಂಟೆ ಬೇಕಾದ್ರೆ ಪಚ್ಚನಾಡಿಯಿಂದ ಕುಲಶೇಖರಕ್ಕೆ ಹೋಗ್ಲಿಕ್ಕೆ ಎಷ್ಟೊತ್ತು ಬೇಕು ಕುಡುಪುಡು ಪಂಚರಾಂಡದಾಯ್ತಾ ಅನ್ಬಿಡಿ ಒಂದು ಸಮಸ್ಯೆ ಜೋಕ್ಲಗೆ ಜೀವನ ಎದುರು ಸೇವನೆ ಅಂದು ಗೊತ್ತಿ 10 ಲಕ್ಷ ಫೀಸ್ ಕಟ್ಟದ ಆತಂಡು ವರ್ಷ ಕೊಂಚೊಂಜಿ ಲಕ್ಷದ ಲೆಕ್ಕ 10ನೇ ಕ್ಲಾಸ್ ಬಾಲದ ಕೈತಡೆ ನಾಯಿ ಬತ್ತಂಡ ಅಪ್ಪೆನ್ ಲೆಪ್ಪು ಮಾಮ್ ಡಾಗಿ ಅವೇ ನಮ್ಮ ಹಳ್ಳಿದ ಅಂಗನವಾಡಿದ ಬಾಳೆ ತಕ್ಕ ಬೊಗ್ಗಿ ಜೀವನ ಶಿಕ್ಷಣ ಬೋರ್ಡು ಬಂದುಲೆ ಬದುಕುನ ಶಿಕ್ಷಣ ಬೋರ್ಡು ನನತ ಜೋಕಲು ಬದುಕದ ದಿಕ್ಕಾಡಿ ಯಾವ ಮಾರ್ಕದ ವಿಷಯ ಬುಡ್ಕ ಐಕೋಸ್ಕರ ಇಲ್ಲಲ್ಲ ಭಜನೆ ಅವಡು ಬಂದುಲೆ ಐಕೋರ ಇನಿ ಈ ಒಂಜಿ 100ನೇ ಕೋಲ 10 ವರ್ಷಡು 100ನೇ ಕೋಲ ಬೊಲ್ಪುಗೊಂಜಿ ಭಜನೆ ಆತ ಅಂಡ ಭಜನೆಗೆ ದೇವೇರಿಯರು ಬಂಡ ವಿಠ್ಠಲೇ ಪಂಡರಾಪುರ ಸೊಂಟೋಡು ಕೈದೀದು ಉಂತನ ಚಿತ್ರ ನಿಕ್ಲು ತೂವಾರು ವಾ ಇಲ್ಲಲ್ಲ ಭಜನೆ ಆಪುಂಡ ಆ ಇಲ್ಲದ ಉಸ್ತುವಾರಿ ನೀ ಅನ್ ತೂವಣ್ಬೆ ಐಕೆ ಇಲ್ಲದ ಬಂಗೋಗ ಲೊಕೇಶನ್ ಕಡಪುಡ್ನ ಭಜನೆ ಅವಳು ಇತ್ತೆ ಅವರ ಮಾತೆರ್ಲ ಎಂಕ್ಲೊಂಜಿ ಪಂಡರಾಪುರತ್ತ ವಿಠ್ಠಲನ ಭಜನೆ ಬಣ್ಣಗ ನಿಕ್ಲೊಂಜಿ ತಾಳ ಪಾಡು ಕೆಲವದಕ್ಲು ಭಜನೆಗೆ ತಾಳ ಪಾಡು ಜೀರು ಡಿಜೆ ಪಾಡ್ದು 1 ಸೆಕೆಂಡ್ ಅನ್ನೋಕ ಏನು ಕೆಲವು ಡಾಕ್ಟರ್ನಗಳ್ದ ಪಂಡೆ ಅವರ ICU ಪಾಡ್ದು ತುಳಿ ಅರ್ಧಕ್ಕರ್ಧ ಲಕ್ಕದ ಬಳಿಪು ಅಲ್ಲಿ ಅಂಚನೆ ಭಜನೆಲ್ಲ ಬೋಡು ಡಿಜೆ ಇಪ್ಪಡ ಐಕ್ ಹೊರ ಆ ವಿಠ್ಠಲನ ಲೆಪ್ಪೋಡತ್ತ